ಆನ್ಯುವಲ್ ಡೇ ಪಂಡ ಖಾಲಿ ಜೋಕುಲು ನಲಿಪುನತ್ತು ಕೆಲವರ ಟೀಚರ್ಸ್ನಕುಲ್ಲ ನಲಿಪೊಡಾಪುನು. ಸ್ಕೂಲುಡು ದಾದ ಪ್ರೋಗ್ರಾಮೇ ಉಪ್ಪಡು ನಂಗೆ ಫಸ್ಟ್ ನೆನಪಾಪುನಿ ಕುಡ್ಲದ ಲಲಿತ ಕಲಾ ಆರ್ಟ್ಸ್. ಒಂದು ಟೀಚರ್ಸ್ ನಕ್ಲೆಗ್ ಒಂಥರ ತವರು ಮನೆ ತಿಲಕ ಅಪಗ ಪೋಂದು ಬರೊಂದು ಉಪ್ಪ. ಕೆಲವರು ಎನ್ನುವೆರು ಟೀಚರ್ಸ್ ನಕಲು ಪಂಡ ಖಾಲಿ ಕಲ್ಪವನು ಮಾತ್ರ ಅಂತ. ನಂಗೆ ಕಲ್ಪಾಯರ್ಲುಂಡು, ಕಲ್ಪೆರ್ಲುಂಡು, ಕಲ್ಕೆರ್ಲುಂಡು. ಹೆಲೋ ಎವ್ರಿವನ್, ini ನಮ್ಮ ಲಲಿತ ಕಲಾಕ ಬೈದ ಎಲ್ಲಂಜಿ ಸೆಪ್ಟೆಂಬರ್ 27 ಗೆ 27 ಗೆ ಮದಿಮೆ ಆನ್ಯುವಲ್ ಡೇ ಉಂಡು ಅಂಚ ನಮ್ಮ 3 ಜನ ಟೀಚರ್ ನಕಲು ಕಾಸ್ಟ್ಯೂಮ್ ಬುಕ್ ಮಾಡ್ತಾರೆ ಬೈದ ಅಂದ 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 ಮತ್ತೆ ಲ್ಯಾಂಗ್ವೇಜ್ ಗೊತ್ತಿದ್ವಿ ಅಲ್ಪೊಂದಿರಟ್ಟು ಬಿರಿಯಲ್ ತೋಜುಲು ನಮ್ಮ ಫೇಮಸ್ ವಿದುಷಿ ನಿಶ್ವಿತಾ ಶರತ್ ಕುಂದರ ಗಟ್ಟಿಂಡದೆ ಮೇರೆ ನಮ್ಮ ಮುಂತನೆ ಸ್ಟಾಫ್ ಒಂದು ದೀಕ್ಷಿತನ ಕಂಡದ್ದು ಆಯ್ತಾ ಮೂಂಕು No, not different, different one. Ours was nice. It is nice. She saw that video. As Abatana. I edit ಮಾಡ್ತಾರೆ. So now we are. ಅಂಚ ನಂಗೊಂದು ಎಡ್ಡ ವಿಡಿಯೋಗ್ರಾಫರ್ ಸಿಕ್ಕಿದ್ದಾರೆ. ಪಾಪ ಆರೆಗಳಲ್ಲಿ ಮೋನೆ ತೋರಿಸ್ತಾರೆ ಭಾರಿ ಆಸೆ ಇರುತ್ತೆ ಕಿಡೆಬಲೆ ಅಂತ ತೋರಿಸ್ತಾರೆ ನಮ್ಮ ಕದ್ರಿದ ಫೇಮಸ್ ವಿದುಷಿ. ಮೇರೆ ಭರತನಾಟ್ಯ ವರ್ಲ್ಡ್ ಫೇಮಸ್. ಕಾಂಡೆ ರಾತ್ರಿ ಪೂರ ನಿದ್ರೆ ಇಜ್ಜಂದೆ ತಳಿ ಒಣಸ್ತೆ ವಿಶ್ವ ದಾಖಲೆ ಮನ್ಪರೆ ರೆಡಿ ಆವಂದುಲ್ಲೇರು ಅಂಚ ನಿಕಲ ಮಾತೆ ನನ್ನ ಆಶೀರ್ವಾದ ರಿಂಗ್ಬೋರ್ಡ್. ಅಲೆ ಈ ಹ್ಯಾಂಡ್ಸಮ್ ಬಾಯ್ ನಮ್ಮನ್ನು ವೆಲ್ಕಮ್ ಅಂತೊಂದಿತ್ತೇರು. ಕ್ಲಾಸ್ಡ್ ಕೆಲವರ ಟೀಚರ್ಸ್ ನಕುಲ್ಲ ಈ ಅವತಾರಡು ಉಪ್ಪೇರು. ಬಟ್ ನಮ್ಮ ಟೀಚರ್ಸ್ ನಕಲು ಉಂಡತ್ತೆ ಬೇಲೆಗ್ ಬೇಲೆ ಜಾಲಿಗ್ ಜಾಲಿ. ಮೇಡಮ್ ಮುಲೆ ಪೋಲೆ ತುಲೆ ಶೋಕದ ಕಾಸ್ಟ್ಯೂಮ್ ಪೂರ ತೆಕ್ಕು ನನಗೆ ಕುಡ್ಲಡ ಐಶಾಬಶ್ ಲಕ್ಲಿ ಅವು ಅಮಾವಾಸ್ಯೆ ಕೈತಲ್ ಬಂದ ನಾವು ಅವತಾರ ಬರು ಅಲ್ಲೇ ಕದಳಿ CCTV ಆಪರೇಷನ್ ಮಾಡ್ತಾರೆ ನಿಮ್ಮೆರ್ನ ಗುರ್ತೊಂಡೆ ನನ್ನ ಫ್ರೆಂಡ್ ನಿಶ್ವಿತಾನ ನಮ್ಮ ಪೋಯಿನ ಪಗ ಸ್ಟಾಫ್ ನಕಲು ವನಸ್ಸು ಪೋದಿತ್ತೇರು ಅಂಚೊಂತ ಟೈಮ್ ಪಾಸ್ ಮಂತ. ಜ್ಯೋತಿ ಸೇ ಹಾಯ್. ಸ್ವಾಮಿ ಜೋಜ ಮುಲ್ಪನೆಕ್ಲೆಗ್ ಪೇಂಟರ್ ಇರ್ದು ಬತ್ತಿನ ಪ್ರೈಮ್ ಮಿನಿಸ್ಟರ್ ಮುಟ್ಟದಲ್ಲ ಕಾಸ್ಟ್ಯೂಮ್ ತಿಕ್ಕೊಂಡು ಲಕ್ ಕುದ್ರೆ ಆ ಗೊಂಬೆನ ಮುಲ್ಪನೆಕ್ಲೆಗ್ ವಾವ ನಮೂನೆದೆಲ್ಲ ಚಿತ್ರ ವಿಚಿತ್ರ ಕಾಸ್ಟ್ಯೂಮ್ಸ್ ತಿಕ್ಕೊಂಡು ಪಾಪ ನಮ್ಮ ಡ್ಯಾನ್ಸ್ ಟೀಚರ್ ನಂಗೋಸ್ಕರ ಭಾರಿ ಭಂಗ ಬರೋದು. ಪೋಸ್ ಕೊರ್ರೆ ಇರ್ದೂರ ದುಬೈಗೆ
ಮಲ್ಲೆಗೆ ನಡಪು ನಿಕ್ಕಳು ಐಫೋನ್ ತೂತಾರತೆ ಐಸ್ಟೂಲ್ ತೂತಾರ ಎಂಚೆಂಚಲ ಪ್ರತಿಭೆಲುಳ್ಳತೆ ಈ ಪುಚ್ಚಡ ಖುಷಿಯಾಡ್ ವೆರಿ ಡಿಸಿಪ್ಲಿನ್ಡ್ ಪುಚ್ಚ ಏರೆಗಾವಿಯ ಕಿರಿಕಿರಿ ಒಂದು ರಗಾಳೆಜ್ಜಿ No, say it like this. Oh no!